ಕಮ್ಮಲು ಕೊಟ್ಟಡು ಭಾಗವಹಿಸಿನ ಚಿತ್ತಿನ 45 ಜೋಡಿ ನಾಯರ್ದ ಮಲ್ಲ ವಿಭಾಗಡೆ ಸುರೂತೈ ನಾಮು 20 ಪಾನಿಲ ಬಡ ಪೂಜಾರ್ಲನ ಎರುಕುಲು ಅವು ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ತಾಟೆ ಬೊಕ್ಕ ಬೊಟ್ಟಿ ಮಾರು ಇರ್ನ ಕೈಗೆ ಸೇರ್ನಾಗ ಏತು ವರ್ಷ ಆತಿತ್ತು ನಾವು ಒಂಜಿ 10 ವರ್ಷ 12 ವರ್ಷ ಅಂಡು ತೆಗ್ಲ ಬಾಡ ಪೂಜಾರ್ಲನ ಎರ್ಲು ಬಂದೆ ಅಂದ್ ಇತ್ತೆಲ್ಲ ಅತಿ ಎಂಗ್ಲಿಗೆ ಎರು ಗಿಡ ಒಂಜಿ 10-25 ವರ್ಷ ಆಂಡು ಅಂದು ಈ ಇರ್ಲು ಬರ್ತದೆ ಒಂಜಿ 10-12 ವರ್ಷ ಅಂದು ಪ್ರಾಯ ಅಂಡಲ್ಲ ಆ ಇರ್ಲಿನ ಏರಿಗಲ ಬೇತೆ ಒಂದು ಕೈ ಕೊರ್ರೆ ಪೋತುಜ ಅಂಜಾಕುಲು ಮೂಲೆ ಇಪ್ಪು ಇರು ಅವು ಇತ್ತಿನ ದಿನ ನಮ್ಮನ ಒಂದು ಎಟ್ಟೆ ಇಪ್ಪುಡು ಅನ್ಪುರಂಜಿ ಆಸೆ ಅಂದು ತಾಟೆನ ವಿಶೇಷ ತಾಟೆ ಬಂಡ ಒಂಜಿ ಎಲ್ಯ ಸೈಜ್ ಏರುಟು ಆತ ಅಚ್ಚುಕಟ್ಟಾಯಿನ ಹಂಗ ಪಡ್ದೇರು ಬುಟ್ಟಿ ಮಾರಿನೊಟ್ಟಿಗೆ ಪಾರ್ದೊಂಜಿ ಫಿನಿಶಿಂಗ್ ಮಲ್ಪೊಡುಂದ ಮಾತೇರಕ್ಕೂ ಕಷ್ಟ ಈ ಕೊಳಕ್ಕೆ ಇರುವತ್ತರು ಆನಂದರಿಗೆ ಕ್ರೀಡಾರತ್ನ ಪ್ರಶಸ್ತಿ ಈ ಇಯರ್ಲಿಡಾತೀನಿ ಶ್ರೀನಿವಾಸ್ ಗೌಡ್ರಿ ಕಂಬಳದ ಹುಸೇನ್ ಬೋಲ್ಟ್ ಆತೀನಿ ಈ ಇಯರ್ಲಿಡ ಕದ್ರಿದ ದಿನಶನಿ ಒಂಜಿ ಸಲ ಬಂಡೇರಿಗೆ ಒಂಜಿ ಕಡೆ ಕಮಲ ಒಂದೊಂದು ನವಾಡೆ ಪೋಯಿಂದು ಅಂಚ ಏಪಾರು ತಾಟೆ ಬುಕ್ಕ ಬೊಟ್ಟಿ ಮಾರ್ನ ಒಂಜಿ ರೇಸು ತೀರ್ತುಲೆ ಸತ್ಯನ್ನ ಆ ನಿರ್ತಿ ಇತ್ತೆ ಮುಟ್ಟಲ್ಲ ಓಲ್ ಮಾತ ಕಮಲ ಹಾಕೊಂಡು ತುಲೆ ಕದ್ರಿದ ಜವನೇ ಹೋಗ್ಬೇಕು ಒಂದು ನಮ್ಮಡೆ ಬಣ್ಣಗನೆ ಪುದರ್ ದೀತೆರ ಬಸುರುಕೆ ಅಥವಾ ಇಡೆ ಬತ್ತಿ ಹೋಗದಿಲ್ಲ ಬತ್ತಿ ಒಕ್ಕ ತಾಟ ಅಂದೀನಿ ಪಬ್ಲಿಕ್ ದೀತಿನ ಪುದರ್ ಅವು ಬುಟ್ಟಿ ಮಾರದ್ದು ಕನ್ನದಿನ ಊರ್ದ ಪುದರ್ ಅವು ಅಂಚ ಬುಟ್ಟಿ ಮಾರಂದೇ ದೀತಿನ ಒಂದು ಪಾರುಣ ತೂದೆ ಇಂಚ ಮಲ್ತದು ಮಸ್ತ್ ಪುದಾರ್ ಇತ್ತದು ಜಿಂಕೆ ಮರಿ ತಾಟೆ ಅವು ಪುರ ನಿಖಲ ಬಾಡ ಪೂಜಾರ್ಲನ ಪುದರ್ಡೆ ಅವಂಜಿ ಕಂಬಳದ ಕರೆ ಅತ್ತು ನನ್ನ ಕಂಬಳದ ಕೂಟ ಸಾಗೋನು ಪ್ರತಿ ಒಂಜಿ ಕಂಬಳಡ್ಲ 20 ಪಾನಿಲದ ಪುದರ್ ದೆಪ್ಪಂದಿನ ಕಂಬಳ ಇಚ್ಚಿ ಅಂಚಾದು ಆ ಬಾಡ ಪೂಜಾರ್ಲೆನ್ಲ ಪೊರ್ತುಡು ಮನಸಾರೆ ನೆನವರಿಕೆ ಮಲ್ತಂದು